ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ಚಿಕನ್ ಫ್ರೈಡ್ ರೈಸ್ ಎಂಚ ಮನ್ಪುನು ತೂಕ ಮೂಲೊಂಜಿ ಬನ್ನಲೇನು ಗ್ಯಾಸ್ ಮೆತ್ತಿ ಬೆಚ್ಚ ಅರೆದಿತ್ತೆ ಐಕೊಂಜಿ 2 ಚಮಚ ಎಣ್ಣೆ ಪಾಡ್ದೆ. ಮೂಲು ಒಂಜಿ ಕಂಡೆ ಬೆಳ್ಳುಳ್ಳಿ ಒಂಜಿ ಅರ್ಧ ಇಂಚಿದತ್ತು ಶುಂಠಿ ಇಲ್ಲಿಯ ಕಟ್ ಮಲ್ತು ಪಾಡೊಂದೆ. ಬೊಕ್ಕೊಂಜಿ ಅರ್ಧ ನೀರುಳ್ಳಿ ಸ್ಲೈಸ್ ಆದ್ ಕಟ್ ಮಲ್ತು ಪಾಡೊಂದೆ. ಈ ಫ್ರೈಡ್ ರೈಸ್ ಸಾಮಾನ್ಯವಾದ ಚೈನೀಸ್ ರೆಸಿಪಿ ಆಯ್ನಿಟ್ಟು ಹತ್ರ ನೆಕ್ ಬೆಳ್ಳುಳ್ಳಿ ಶುಂಠಿಲ್ಲ ಕಟ್ ಮಲ್ತು ಪಾಡೋಡು ಹಾಪುಂಡು ಪೇಸ್ಟ್ ಪಾಡ್ರೆ ಆಪುಜಿ. ಇತ್ತೆ ಮೂಲು ಈರುಳ್ಳಿ ಇನ್ನೊಂಚೂರು ಶೋಕ್ ಮಂತ್ ಫ್ರೈ ಮಂತೊಂದುಲ್ಲೇನು. ಏರಣ್ಣೆಲ್ಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ಹಿಡಿಯೋ ಬನ್ನಿಕ್ಲೇ ಬರ್ಪುಂಡು. ಇತ್ತೆ ಮೂಲು ಒಂಜಿ ಪುಂಡಿದಾತು ಕ್ಯಾಬೇಜನ್ನು ಕಟ್ ಮಲ್ತು ದೀತೆ ಅವನು ಪಾಡೊಂದುಲ್ಲೆ. ಬೊಕ್ಕ ಒಂಜಿ ಪುಂಡಿದಾತು ಕ್ಯಾರೆಟನ್ನು ತುರಿದು ಪಾಡೊಂದುಲ್ಲೆ. ಬೊಕ್ಕ ಕ್ಯಾಪ್ಸಿಕಮ್ ಒಂಚೂರು ಪಾಡೊಂದುಲ್ಲೆ. ನಿಕ್ಲಿಗೆ ಏತು ಬೋರ್ಡ್ ವೆಜಿಟೇಬಲ್ ಆತೆ ಪಾಡಲಿ ಜಾಸ್ತಿ ಪಾಡೋಡೊಂದಿಜ್ಜಿ. ಬೊಕ್ಕ ಎಲ್ಲಿಲ್ಲೇ ಕಟ್ ಮಲ್ತಿನ ಬೀನ್ಸ್ ಇದನ್ನು ಪೂರ ಪಾಡ್ದು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ಎಕ್ಕದಲ್ಲ ಬೇಯೋಡೊಂದು ನೀರ್ದಲ್ಲ ಕೂಟೊಚ್ಚು ಅವು ಎಣ್ಣೆಡೆ ಬೇಯ್ತಂಡೆ ಅವು. ಇತ್ತೆ ನೆಕ್ ಉಪ್ಪು ಪಾಡೊಂದುಲ್ಲೇನು. ಅವು ಬೇಯ್ನಾಗನೆ ಉಪ್ಪು ಹೋಯ್ತಾನಂದು ಉಪ್ಪು ಪಾಡ್ದೆ. ಐತೊಟ್ಟಿಗೆನೆ ಒಂಜಿ ಚಮಚದಾತು ಮುಂಚಿದ ಪುಡಿಲ ಪಾಡುವೇನು. ಮುಂಚಿದ ಪುಡಿ ಜಾಸ್ತಿ ಬೊರ್ಚಿ ಬೊಕ್ಕ ನಮ್ಮ ಲಾಸ್ಟ್ಡು ಎಡ್ಡೆ ಮುಂಚಿದ ಪುಡಿ ಪಾಡ್ರಂಡ ಇಕ್ಕೋಸ್ಕರ ಮೂಲು ಮುಂಚಿದ ಪುಡಿ ಜಾಸ್ತಿ ಪಾಡುನ ಬುಡ್ಚಿ ಒಂಜಿ ಚಮಚದಾತು ಪಾಂಡೆ ಯಾವು. ಏರಂಡಲ ನಿಕ್ಲಿಗೆ ನಮ್ಮ ಗೀತಾ ಕಿಚನ್ ಮಂತ್ ನೀಡೆ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಈ ಮುಂಚಿದ ಪುಡಿ ಪಾಡ್ದಾಯ್ ಬೊಕ್ಕ ಒಂಚೂರು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ಯಾನ್ ಮುಂಚಿದ ಪುಡಿ ಪಾಡಿನ ಒಂಚೂರು ಕಲರ್ಫುಲ್ ಆದ ಉಪ್ಪಡೊಂದು ಜಿನ ನಮ್ಮನೆಕ್ಕೆ ಎಡ್ಡೆ ಮುಂಚಿದ ಪುಡಿನೇ ಪಾಡೋನೊಲಿ ಜಾಸ್ತಿ ಸ್ಪೈಸಿ ಬೋಡಂಡ. ಇತ್ತೆ ನಿಕ್ಲಿಗೆ ಹೆಚ್ಚ ತೆತ್ತಿ ಬೋಡಂಡು ಹೆಚ್ಚ ಪಾಡೋನು ಯಾನಂಚು 2 ತೆತ್ತಿ ಪಾಡೊಂದುಲ್ಲೆ ಪಂಡೊಂದು 4 ಜನಕ್ಕೋಸ್ಕರ ಯಾನು ಫ್ರೈಡ್ ರೈಸ್ ಮಂತೊಂದುಲ್ಲೆ. ಏಪಲ ನಮ್ಮ ಪಿದಾಡಿ ಇಂಚ ಫ್ರೈಡ್ ರೈಸ್ ತಿನ್ಪತ್ತ ಅವೇ ರುಚಿ ಬರ್ಪುಂಡು. ನಿಕ್ಲೆ ಈ ಮೆಥಡ್ ಅವರ ಫ್ರೈಡ್ ರೈಸ್ ಮಂತೂಲೆ ಎಂಚ ಬತ್ತದ ನಂಗೆ ಕಮೆಂಟ್ ಸೆಕ್ಷನ್ ತಿಳಿಪಲೆ. ತೆತ್ತಿ ಒಂಚೂರು ಫ್ರೈ ಆಯ್ಬಕ್ಕ ನೆತ್ತೊಟ್ಟಿಗೆ ಶೋಕ್ ಮತ್ತು ಮಿಕ್ಸ್ ಮಲ್ಪೊಡು. ನಮ್ಮ ನೆಕ್ಕು ಬೋಡ್ತಿನ ಉಪ್ಪುನು ನಮ್ಮ ಬಾಸ್ಮತಿ ರೈಸ್ ತನ್ನ ಉಪ್ಪು ಮಲ್ತದ ಚೌಲಿಯಾರ ಒಂಜಿ ಅರ್ಧ ಗಂಟೆ ಮಲ್ತದೆ ದುಂಬೆ ದಿವೊಂದ ದಾಯಬಣ್ಣ ಫ್ರೈಡ್ ರೈಸ್ ಮನ್ಪುನಾಗ ಉಪ್ಪು ಏಪಲ ಉದುರು ಅದು ಉಪ್ಪುಡ ಇಕ್ಕೋಸ್ಕರ ಯಾನು ಉಪ್ಪು ಮಂತದ ಒಂಜಿ ಅರ್ಧ ಗಂಟೆ ಆತಂಡು ಅವು ಚೌಲಿ ಆತಂಡು. ಇತ್ತೈಕೆ ನಾನು ಉಪ್ಪುನು ಪಾಡೊಂದುಲ್ಲೆ. ಸಾಮಾನ್ಯವಾದ ಜೋಕ್ಲು ಫ್ರೈಡ್ ರೈಸ್ ಇಷ್ಟಪಡ್ಪೇರು ಐಕೆ ನಿಕ್ಲು ಈ ಮೆಥಡ್ ಅವರ ಜೋಕ್ಲೆಗ್ಲವರ ಮಂತು ಕೊರ್ಲಿ ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತಿಳಿಪಲೆ. ಇತ್ತೆ ನಾನು ಬೇತೆ ವಿಡಿಯೋ ಪಾಡ್ದೆ ಕಬಾಬ್ ಎಂಚ ಮನ್ಪುಂಡು ಅವೇ ಮೆಥಡ್ ಕಬಾಬ್ ಅಂತೆ ಮಂತಿ ಒಂದೆ ಅವೇನು ನೆಕ್ಕು ಪಾಡೊಂದುಲ್ಲೆ. ದಯಬಂಡ ಒಂದು ಚಿಕನ್ ಫ್ರೈಡ್ ರೈಸ್ ಏನಿಟ್ಟು ಹತ್ರ ನೆಕ್ಕೊಂಚೂರು ಕಬಾಬ್ ಪಾಡೋಡು ಹಾಪುಂಡು. ಇತ್ತೆ ಕಬಾಬ್ ಪಾಡ್ದಾಯ್ಬಕ್ಕ ನಿಕ್ಲಿಗೆ ಖಾರ ಏತು ಪೋಡು ತೂದು ಯಾನುಂಚಿ 2 ಚಮಚದ ಎಡ್ಡೆ ಮುಂಚಿದ ಪುಡಿನ ಪಾಡೊಂದುಲ್ಲೆ. ಖಾರಗು ಬೊಕ್ಕ ಫ್ರೈಡ್ ರೈಸ್ ಪಂಡ ಐಕ್ ರುಚಿ ಕೊರ್ಪುನೇ ಸೋಯಾ ಸಾಸ್ ಐಕೊಂಜಿ 2 ಚಮಚದ ಸೋಯಾ ಸಾಸ್ಲ ಪಾಡೊಂದುಲ್ಲೆ. ನಿಕ್ಲಿ ದಾದಾಂಡಲೊಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಆಯ್ನಾತ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ನಮ್ಮ ಚಾನಲ್ನ. ಇದು ಶೋಕ್ ಮಂತ್ ಮಿಕ್ಸ್ ಮಂತೊನ್ಗ ನೆಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡುವೇನು. ತುಯರತ್ತೆ ಏತು ಈಸಿ ಮೆಥಡ್ ಚಿಕನ್ ಫ್ರೈಡ್ ರೈಸ್ ಮಂತಂದೆ. ಈ ವಿಡಿಯೋನು ನಿಕ್ಲು ತುಯ್ನೇಕೆ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.